ಎಂಕಲ ಪಲಿಮಾರ್ದ ಊರುಡು ರೆಸಾರ್ಟ್ ಆವೊಂದುಂಡು. ಡ್ಯಾಮ್ ಪೋನಾಗ ರಡ್ಡ್ ಜನ ಗೆಸ್ಟ್ ನಗುಲು ಬೈದೇರು. ತುಲೆಗ ಕಾರ್ದೀಪಿನ ತುಲೆಗೆ ಫುಲ್ ತಡೋಡು ರಡ್ಡು ಕೊರಡು. ತುಲೆ ಪಾಪ ಪೇರ್ದ ತೊಟ್ಟೆಗೆ ತಂದು. ಅಲ್ಲ ಊರುಡು ಭೂಕಂಪ ಆತು, ಮಿನಿ ಭೂಕಂಪ. ಭರ್ಜರಿ ಊಟ ಎಂಕಲ್ಲ ಇನಿ. ಈ ಕತ್ತಲೆಡೆ ಯಾನಾರೆಗ್ ಮೆಹಂದಿ ದೀವೊಂದುಲ್ಲೆ. ಗುಡ್ ಈವ್ನಿಂಗ್ ಮಾತೆರೆಗ್ಲ. ಎಂಕುಲು ಇನಿ ದೂರ ಪೋಪಿನ ಗೊತ್ತುಂಡೆ. ಯಾನ್ ಅದಾಗ ಅವರ ಪಂದಿತ್ತೈತೆ, ಎಂಕುಲು ಡ್ಯಾಮ್ ಪೋನಾಗ ನಿಕುಲೊಟ್ಟು ವೀಡಿಯೋ ಮಲ್ಪೆ ಪಂದ್. ಸೊ ಇತ್ತೆ ಎಂಕುಲು ಅವೇ ಇತ್ತೆ ಡ್ಯಾಮಿಗೆ ಪೋರ ಪಿದಾರ್ದ. ಡ್ಯಾಮಿಗೆ ಪೋನಾಗ ರಡ್ಡ್ ಜನ ಗೆಸ್ಟ್ ನಗುಲು ಬೈದೇರು. ಬೊಕ ಎನ್ನ ಮೆಗ್ದಿಲ್ಲೋಳು ಎಲ್ಲ ಬರ್ತ್ಡೇದಾಲ್. ಅವು ಗೆಸ್ಟ್ ಏರಿಂದು ಬೊಕ್ಕ ತೋಜಾವೆ. ಎಂಕಲ್ನ ಬರ್ಡೇ ಗರ್ಲ್ ಉಲ್ಲೋಲು. ಉಗ್ಗೆಲ್ಡ್ ಮೀನ್ ತೂವೊಂದುಲ್ಲೆರ್. ಉಗ್ಗೆಲ್ಡ್ ಮೀನ್ ಸೈದು. ಅವು ಅಯ್ಯಯ್ಯ. ಕಡಕ್. ಸೊ ಗೈಸ್, ಇತ್ತೆ ನಮ್ಮ ಪೋಯಿ ಉಂದೀನೆ ಮಾಮ ಉಂದು ಮಲ್ದಿನೆ ಕಂಡ ಸಾಗೋಳಿ ನಟ್ಟಿ ಮಲ್ದೇರು ಅಂದು ನಟ್ಟಿ ಅಂದು. ಇತ್ತೆ ಏನ ಪನ್ಪಿನ್ ನಿಕ್? ಹಾ, ಕೊಲಕ್ಕೆ. ಹಾ, ಕೊಲಕ್ಕೆ ಮಲ್ದೇರು ಮೂಲು. ಸುಗ್ಗಿದ ನಟ್ಟಿ, ಕೊಳಕೆದ ನಟ್ಟಿ ಅತ್ತ ಒಂಜಿ. ಪೋಯಿ ನಾನು. ಅಂಗಲ ಡ್ಯಾಮ್ದ ನೀರು ಬರೋದುಂಡು ನೆಟ್ಟೆ, ಲಾಯ್ಕ್ ಉಂಡು. ದುಂಬು ಪೂರ ಎಂಕಲ್ ನೆಟ್ಟು ಮೀನ್ ಮೀನ್ ಅಂತ ಮೀನ್ ಪತ್ತು ಅಂತ ಎಂಚಿನ ಮರ್ಲು ಮೀನ್ ಪತ್ತುನ ಪೂರ. ಇತ್ತು ತಾಂಕು ಜರಿಗೆ. ನೀರು ತಡಿಟು ವ್ಯಾನ್. ಈ ಸೈಡ್ ಹೋಯ್ತು. ಅತ್ತು ಅತ್ತು, ತೂವಿನಾಗುಲ ಅಂಚನೆ ನೋಡು. ನೀರ್ದ ಉಲಾಯ್ಡೆ ವ್ಯಾನ್ ಕುಲ್ದುನ್ ಬಂತು. ರೆಸಾರ್ಟ್ ಪ್ಲೇ ಎಂಕಲ ಪಲಿಮಾರ್ದ ಊರುಡು ರೆಸಾರ್ಟ್ ಆವೊಂದುಂಡು. ಹಾ, ರೆಸಾರ್ಟ್ ಅವು. ಹಾ, ಅವೇ ಪುಲೆ. ನರೆಂಕುಲು ಅಕ್ಕ ಅಕ್ಕ. ನನಂಕುಲ್ ಮೂಲೆ. ನನೆಂಕುಲು ಮರಿಯಲ್ಲ ಮೂಲೆ. ಬರೀ ರೂಮ್ಗೆ ತಂಕುಲ್. ಅಲ್ಲೇ ರೆಸಾರ್ಟ್ ಮೇಲೆ ಎಂಕಲ್ಲ ಊರುಗು ರೆಸಾರ್ಟ್ ಪೂರ ಆಯ್ಬಕ್ಕ. ರೆಸಾರ್ಟ್ ಇಡ್ಕುಲ್ಲರಿ ಅತ್ತಿಯೇ ಏನೇ ನಾವಿಲ್ಲ. ಉಲಾಯ್ ಪೋರ ಹೆಜ್ಜಂದಿ ಗೊತ್ತುಜ್ಜಿ. ಇತ್ತ ಪೋಲೆ ಹೋಕ ಅಲ್ಲ. ಎಮರ್ಜೆನ್ಸಿ ಬೋರ್ಡ್ ಓಡೋಡು ಬೋಲಿ ತುಲೆ. ಅತ್ತು ದಾಲ್ ನೆಕ್ಕುಂಡತೆ ಉಂಡು. ಮುಲ್ಪ ರೆಡಿ ಇಂಡಿಯಾ ಅಲ್ಲೇ ಉಂದುವೇ ಪ್ಲೇಸ್ ಬೊಲ್ಲ ಬರ್ಪಿನಿ ಅಂಕಲ್ನ. ಬರ್ಸ ಬನ್ನಾಗ ಫುಲ್ ಮುರ್ಕುಂಡು ಅಡೆ ಮುಟ್ಟಲ್ಲ. ಅತ್ತು ಮುಲ್ಪ ತಗುಲು ಪೂರ ಕೆಲವರು ಬರ್ಪುಜೇರು, ಉಲ್ಲ ಉಲ್ಲಾಯ್ಡ ಕುಲ್ಲುವೇರು. ನೆಟ್ಟೆ ಫುಲ್ ಮುರ್ಕುದುಪ್ಪುಂಡು. ಹಾಂ, ಮಿತ್ತು ಕುಲ್ಲೋಲಿ. ನೆಟ್ಟೆ ಫುಲ್ ಮುರ್ಕುಂಡು ಅದಾಗ. ಗೈಸ್, ಎಂಕಲ ಗೆಸ್ಟ್ ನಗುಲು ಪಿರಾವುಡುಲ್ಲೇರು. ಅಲೆ ಬರ್ಡೇ ಗಲ್ ಮೋಲೆ ಎನ್ನ ಮೆಗ್ದಿ ಮೊಲ್ಲನೆ ಎಲ್ಲ ಬರ್ತಡೆ. ಸೊ ಇತ್ತೆ ಅವ್ರು ರಡ್ಡು ಗೆಸ್ಟ್ ಉಲ್ಲೇರು ಪಿರಾವುಡು. ಅಗಲ್ ಗೆಸ್ಟ್ ನಗಲೆಲ್ಲ ಉಂತುವೇರೆ ಹೆಜ್ಜೆ ಗೊತ್ತುಚ್ಚಿ. ಒರ್ತಿ ಎಲ್ಲ ಕಾಂಟೆ ಬೇಗ ಪಿದಾರ್ದು ಪೋಡು ಪನೊಂದು ಉಲ್ಲೇರು. ಬೊಕ ಕುಡೊಂಜಿ ಗೆಸ್ಟ್ ಎಕಡೆ ಗೆಸ್ಟ್ ಗೆಸ್ಟ್ ಬಂದು ಕುದರೆ ಪನೊಂದು. ಕುಡೊಂಜಿ ಗೆಸ್ಟ್ ಗೊತ್ತುಜಿ, ಕುಪ್ಪ ಕುಲ್ಲಾದಿ ಓಡು ಪಂದುಲ್ಲ. ದಾದಂದು ತೂಕ ಆಯ್ತು. ನಮ್ಮ ಡ್ಯಾಮ್ ಪೋಯಿ, ಡ್ಯಾಮ್ ಪೋತೆ ಬಕ್ಕಾಗಲೆ ನೆನ್ ತೋಜಾವೆ. ಇತ್ತೆ ಪೋಯಿ ಕೈತಲಾನ್ ಎಂಗಲ್ಗಂತ ನಡಪರಿಂಡು. ವಾಕಿಂಗ್ ಆಯ್ಲೆ ಕಾಪುಂಡತೆ. ನಡ್ತು ನಡ್ತು ಪೋಪಿನ್. ಕಂಡದ ನಡು ಇನಿ ಅಂಚಿಡಿಂಚಿಡು ಕಂಡ ನಡುಟು ಮಾರ್ಗ ತೋಜಾವೆ ಅಂತಲೇ. ಇಲ್ಲೇ ಅಂಚಿಡಿಂಚಿಡು ಕಂಡ. ಅವಳು ಪೂರ ಧೂಳು, ಅವಳು ಪೂರ ಬೇಲೆ ಒಂದುಂಡು. ಐಕ್ ಪೂರ ಟಿಪ್ಪರ್ಡ್ ಮಣ್ಣು ಪೋವೊಂದುಂಡು. ತುಲೆ ಲಾಯ್ಕ್ ಉಂಡತೆ ಮುಲ್ಪದ ನಡ. ಏಡು ಮಾತ್ರ ನಡಪರೆ ಅಪ್ಪುಜಿ ಮೂಲು. ಮಣ್ಣು ಮಣ್ಣು ಪೊಯ್ಯತ್ತು. ಖರ್ಚಿಪ ತಂದೆ. ಖರ್ಚಿಪ್ ಕಂದುಂಡ ತವತ್ತೊಂದು. ಚೂರು ದುಂಪೊಂಡ ಡ್ಯಾಮ್ ಎಂಕಲ್ನ ಪಲಿಮಾರು ಡ್ಯಾಮ್ ರೆಸಾರ್ಟ್ ಏನ ಅವರುಂಡು. ಸೊ ಫೈನಲಿ ಎಂಕುಲು ಡ್ಯಾಮು ಬತ್ತ. ಮುಲ್ಪ ಪೂರ ಆಂಡ ಬರುವೇರಿ. ಇಂಚ ಚೈನೀಸ್ ಫುಡ್ ಒಪ್ಪೋಡು ಗೊತ್ತಲ್ಲ. ಲೈ ಉಂದುವೆ ಎಂಕಲ್ಲ ಡ್ಯಾಮ್. ಆಂಡ ಇತ್ತೆ ನೀರು ಪೂರ ಬಚ್ಚಿದ್ ಪೋತುಂಡು. ಪಲಿಮಾರ್ ಡ್ಯಾಮ್ ಫಸ್ಟ್ ಗೈಟ್ ಇತ್ತು, ನಾವೆನ್ಗೆ ಇದ್ದೀರು. ಇತ್ತೆ ಮುಲ್ಪ ಅಲೆ ಉಂದುವೆ ನಮ್ಮ ಊರಿನ ಡ್ಯಾಮ್. ರಡ್ಡು ಜನ ಗೆಸ್ಟ್ ಬಂಡೈತೆ. ಅವರ ಗೆಸ್ಟ್ ಪಿರಾವುಡು ಉಂತೊಂದಿರು. ತೂಲೆ, ಒಂಜಿ ಉಂದು ತುಕ ಪಿರ ಸರಿ ಲೇಕ ಚೂರು. ಅಲೆ ಒಂಜಿ ಆರು ಆರು ಇಲೋ ಆರು ಮೂರು ತೂವೊಂದಿಜ್ಜೇರು. ಆರು ಬೇತೆ ಲೋಕೋಡಿ ಎಲ್ಲೇರು. ಇರ್ ಕೆಲವು ಬ್ಲಾಗ್ ಬರ್ತಾರೆ ಅಕ್ಕ ಎನ್ನ. ಅಲ್ಲ ಮೊಬೈಲ್ ರಡ್ಡು ಜನ ಮಾಮ ಅಕ್ಕ ಎಂಗಳಿಗೆ ಎಷ್ಟು ಆಗಲು ಅವೇ. ಬೊಕ್ಕ ಅವು ಅಂಚಾಡು ಇಂಚಾಡು ಬಂದ್ರೆ. ತುಲೆಗೆ ಕಾರ್ ದೀಪಿನ ತುಲೆಗೆ ತಡೋಡು ರಡ್ಡು ಕೊರಡು ಇಲ್ಲ ಬತ್ತಿ ಕೂಡಲೇ ತಿಕ್ಕನ್ ತಿಕ್ಕನ್ ಮೀನು ತಿಕ್ಕನ ಆಯ್ತು. ಡ್ಯಾಮ್ ದಲ್ಪಲ್ಲ ದಲ. ಹಾ, ಸಿಸಿ ಕ್ಯಾಮೆರಾ. ಬತ್ತ ಎಲ್ಲ. ಬೊಕ್ಕ ದಾಲ ಪೊಯ್ಯೆ ಪೂರ ಪದಂ ಪೋಯಡೆ ರಾತ್ರಿಗ್ ಪೊಯ್ಯತ್ತು ಮಣ್ಣು. ಯಾನ್ ಫಣ್ಣಿ ಇನ್ನ ಗೊತ್ತ ನಿಂಗೆ ಫೋನ್ ಮಲ್ಪರ ಆತಜ ಫಣ್ಣಿ. ಶೇ ಮಗಕ್ ನಿರ್ಪಿನ ಅಪ್ಪೆ. ಉಂತಲ್ಲ ಬೀಮ್ ಪಾರ್ದ ಕಟ್ಟಡಿ ಅದಕ್ಕೆ ತಾನ ಪಾಡೋದು ಮಣ್ಣು. ಮಲ್ಲ ಜನ ತಲೆ. ರಾಡ್ ಪಾಡು ಕಾಂಕ್ರೀಟ್. ಅಲೆ ಆನೆ ಮಿಷಿನ್ ಬತ್ತಿನ, ಆನೆ ಮಿಷಿನ್. ಇತ್ತೆ ಜೆ ಸಿ ಪಿ ಬನ್ಪೇರು, ಬುಲ್ಡೇಸರ್ ಅದೇ ಬುಲ್ಡೇಸರ್. ಆಂಟಿ ಬತ್ತೀರ್ ಕೇನ್ಕ. ಅಲೆ ದುಂಬುದ ಬುಲ್ಡೇಸರ್. ಮಸ್ತ್ ಇಷ್ಟ. ಆನೆ ಮಿಷಿನ್ ಎಂಕಲ್ಲ ದುಂಬು ಆ ಮಾರ್ಲು ಬಲ್ಪುನು. ಆಂಟಿ ಬತ್ತೀರ್. ಬತ್ತೆರ ಕೇನು ಎಂಕಲಿತ ಮೂಲು ಮಾತ್ರ ಎಂಗೆ ತಪ್ಪು ತೂಯ ಅವೇನು ಕೊಯ್ಯರ್ ಈಗ ಅಗಲ್ಡ ಪರ್ಮಿಷನ್ ಕೇನೋಡತೆ. ಆಂಟಿಡ ತೊಟ್ಟೆಗೇನು ಮೇರ ಗೊತ್ತುಜಿ. ತೂಲೆ ಪಾಪ ಪೇರ್ದ ತೊಟ್ಟೆಗೆ ತಂದು ಎಂಕಲ ಅವಸ್ಥೆ ತೂಲೆ. ಪಾಪ ಪೇರ್ ಪತ ಮೊರೆ ಅಂತಾರೆ ಆಯ್ತು ತೊಟ್ಟೆಗೆ ತಂದು ಎಂಕಲ್ತ ಮಾದ್ರಿಂಗಿ ತಪ್ಪು ಕೊಯ್ಯೊಂದುಲ್ಲ. ತೂಲೆ ಮಾದ್ರಿಂಗಿ ಲೈಕ್ ತಂಪು ತಂಪಾತೆ ಸೀತಾವೋಡು ಸೀತಾ ಪುಣ್ಣೆಟ್ಟು. ವಾ ನಮ್ಮ ಸರ್ಕಸ್ ಮಲ್ಪುನು ಚೂರು ದುಂಪು ತೋಡುಗೆ. ಹಾ ಹೋಯ್ತು ಬತ್ತಲೆ. ಗೊತ್ತುಜ್ಜಿ. ಗೆಲ್ಲು ಕೊನೋದು ನಂಡ ಆಪುಂಡಿ ಬಕೆಟ್ ಹಿಡ್ಕೊಳೋದು ಓಡಾವು ಮಣ್ಣು ಬಾರ್ದು ಟಿಪ್ಪಟ್ಟು ಮಣ್ಣು ಬರ್ತನತ್ತೆ. ಆಯ್ತು ಒಂಜಿ ಕೇಳಿ ಒಂಜಿ ಬಾಲ್ದಿ. ಒಂದು ಬಾರ್ದು ಬಾರ್ದು ಮಣ್ಣು. ಇದು ಟಿಪ್ಪರ್ದಾಡ ಬಂದು ಬೋಲೆ ಫೋನಾಗ ಅಲ್ಲ. ಊರುಡು ಭೂಕಂಪ ಆತುಂಡು, ಮಿನಿ ಭೂಕಂಪ. ತುಲೆ ಮಿನಿ ಭೂಕಂಪ ಆತುಂಡು. ಪೋಲ್ ನಾಯಿ ಭೂಕಂಪ ಉಂಟು ಚಿಂಡಲ್ಲ. ಅಲ್ಲೇ ಪೂರ ಭೂಕಂಪ ಆತೀನಿ ಅದು ಮಾರ್ಗ ಒಡೆದಿನತ್ತು ಭೂಕಂಪ ಆತೀನಿ. ನಾಯಿಂಡು. ರೋಡ್ ಉಂಡದ ಮಲ್ಲ ಮಲ್ಲ ದಿನದ ಒಂದು ರೋಡ್ ಅಷ್ಟುಂಡು. ತುಲೆ ಮುಲ್ಪ ಪೂರ ಭೂಕಂಪ ಅದು ಪೂರ ಒಡೆದು. ಇತ್ತೆ ಎಂಕ್ಲ ಅಲ್ತಿರ್ದು ಬರ್ತತೆ. ಇತ್ತೆ ಮೀನು ಫ್ರೈ ಆವೊಂದುಂಡು, ಮೀನು ತವಾ ಫ್ರೈ ಬೂತಾಯಿ. ಒಂಜಿ ಸೈಡ್ ಪೋಜುಂಡು ಇಜ್ಜ ಮರುವಾಯಿ ಸುಕ್ಕ. ಬೊಕ್ಕೊಂಜಿ ಸೈಡ್ ಪೂರ ದಾದ ಬತ್ತುಂಡೆ ನಮ್ಮ ಮಕಕ್ಕು ಬೇಲೆ ಪೋತೇರು. ಅಂಚ ಮೂಲು ಪಾಯಸ ಉಂಡು, ಮೂಲು ಸಾರುಂಡು, ಬೊಕ್ಕ ನೆಟ್ಟುದಾದುಂಡು ಸುಕ್ಕ. ವಾವ್, ನೆಟ್ಟು ಜಿಲೇಬಿ ಒಂದು ಅರೆಪ ವಡೆ ಹೋಳಿಗೆ ಲಾಡ್ ಪೂರ ಉಂಡು. ಭರ್ಜರಿ ಊಟ ಎಂಕಲ್ನ ಇನಿ ನಿನ್ಕಂಟು ನಂದೆ. ಈ ಕತ್ತಲೆಡೆ ಯಾನಾರೆಗ್ ಮೆಹಂದಿ ದೀವೊಂದುಲ್ಲೆ. ತೂಲೆ ಮೇರೆಗೆ ಲೈಕ್ ಆಂಡೆ. ಮೆಹಂದಿ ದೀನ ಕಂಪ್ಲೀಟ್ ಆತುಜಿ ಇಂಚ ಬತ್ಲೆಕ್ಕ ಅಂಡ ಕರೆಕ್ಟ್ ಆತು ಜಂಬಿ ಬತ್ತದಿ ಲೆಕ್ಕ ಆಂಡವು. ಗಾಯ್ಸ್, ಎಂಕಲ್ನ ಫೈನಲಿ ಮೆಹಂದಿ ದೀದಾಂಡ್. ಎಂಚ ಆತುಂಡು ಮೆಹಂದಿ? ಒಂದು ವಿಡಿಯೋ ಇಷ್ಟ ಆಂಡ ಲೈಕ್ ಶೇರ್ ಕಮೆಂಟ್ ಮಲ್ಪುಲೆ. ನನ್ನ ನೆಕ್ಸ್ಟ್ ವಿಡಿಯೋ ತಿಕ್ಕುವೆ. Okay, bye.